ಸರ್ ಏನೊಂದು ಇಲ್ಲಲ್ಲ ಎತ್ತಿ ಗಾಡಿ ನಂಬರ್ KL145233 ಅದೇ ಬೈಕ್ ತೋಜುಂಡು ಮೂಲು ಜಾಲಟುಂಡು ಸಂತೋಷ್ ಬಂಡ ಈರೇನಾ ಇಂದು ಏನು ಫೈನಾನ್ಸ್ ಬರ್ತೇನೆ ಇಂದು ಆಫೀಸ್ ಕಟ್ಬಿಡ್ನೆ ಇನ್ನೊಂಜಿ ನಾಲೈನ ಕಂತು ಬಾಕಿ ಉಂಡು ನಂಡೇರೆ ಅಂಚ ಕೇನೇರ ಬರ್ತೇನೆ ಕಂತು ಕಟ್ಟೆ ಆಪುಜಿ ರೈತ ಅನ್ಪಿದಿರು ಅಂತು ಏರೊಂದು ಮುಲ್ಪ ಗುರ್ರಾಡ್ ಕಡೆಗೆ ಗೊತ್ತಾಂಡ ಈ ಸಂತು ಏರಂದು ಒಕ್ಕಡೆ ಮುಲ್ಪ ಹೊತ್ತದು ಜಬರ್ದಸ್ತ್ ಅನ್ಕೊಡ್ಜಿ ಪೋ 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 ಮುಲ್ಪ ಚಾವಿತ್ತಿನದ ಇದತ್ತು ನೋಪಣೆ ಪೋ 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 ನೆಕ್ಕೆ ಕಂಪನಿ ರಡ್ಡು ಚಾವಿ ತಿರುಪುಣೆ ಇಂಚಿನ ಹಾಕ್ಲ ಅಂತ ಇತ್ತನ ಇಕ್ಕೆ ನಮ್ಮಟ್ಟ ಹಾಕೋಣ ಗೊಬ್ಬು ಉಂತಲೆ ನಾವು ಪಾತಿರ್ತೇನೆ ಬಲ್ಲೆ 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 ಉಲೆ ಬಲ್ಲೆ ಉಲೆ ಬಲ್ಲೆ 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 ಎಂದು ನನ್ನ ಪಾತಿರ್ತದಲ್ಲ ಗುಣಜ್ಜನ ಇರು ಆಫೀಸ್ ಹೋಗ್ತದೆ ಬರ್ತಿರ್ಲೆ